ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅನ್ವಿತಾ ಉಡುಪಿ ಬ್ಲಾಗ್ಸ್. ಹರೇ ಕೃಷ್ಣ. ಮತ್ತಲೇನು ಸುಲರು ಮತ್ತಲ ಸೌಖ್ಯ ಉಲ್ಲರ್ ಪಂದೆನ್ನೊನ್ವೆ ಇತ್ತೆ ಪೋವೊಂದುಲ್ಲ ಎಂಕಲ್ ಅಡೆಗೆ ತುಲೆ ಗಾಡಿ ರೆಡಿ ಅಣ್ಣ ಮಾಹಿತಿ ಪಿದಡ್ನು ಗಣಪತಿ ಬೇರೆ ಸುಮಾರು ಉಂಟು ಕೆಲಸ ನಿಗಲಿಗೆ ಕೆಜಿ ರೋಡ್ ಗಣಪತಿ ತೂದ್ಪುರ ಕೊಪ್ಪಿನ. ಹಾಯ್ ಬನ್ನಿ ಸಬ್ಸ್ಕ್ರೈಬ್ ಮಲ್ತೊಂಡೆ ಬನ್ನಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಲೆ ಪೂರಾಗಲ್ಲ ಒಟ್ಟು ಥ್ಯಾಂಕ್ ಯು. ಎಂಕಲ್ನ ಫ್ಯಾಮಿಲಿ ಪೂರ ಪಿದರ್ದುಂಡು ಪಂಡ ಮಾತೆಲ್ಲ ಇಜ್ಜರು ಇಂದೊಟ್ಟಂತೆ ಕೆಲವು ಜನ ಒಲ್ಲಿರಾತೆ ಬೊಕ್ಕ ಹೊಂಚಿದಾದ ಪಂಡ ನಮ್ಮ ಶರುಚುಕ್ಕಿ ಬೊಕ್ಕ ಚಿಕ್ಕಪ್ಪಾಜಿ ಅಕಲ್ ನನಗೆ ಗಾಡಿ ಬರೋಂದುಲ್ಲೇರು ಎಂಕಲ್ ಪೂರ ಈತ ಜನ ಪೋಂದುಲ್ಲೈತೆ. ಇಂದು ನಮ್ಮ ಸಂತಕಟ್ಟೆದ ರೋಡು ಎಂಚಿನ ಒಂಜಿ ಅವಸ್ಥೆ ಮಲ್ತುದು ರೋಡುನು ದಾದ ಪಂಡ್ರೆಗ್ಲ ಇಜ್ಜಿ ಮಾರೆ ಮೊಕಲಿ ಓಕೆ ಮಲ್ಲ ಜಂಗಲ್ ಪೋಯಿ ಅಕ್ಕಲ ಅಂಚಿನ ಇಪ್ಪಡಲ್ಲೇ ರೋಡು ಜಾಸ್ತಿ ಸಂತಕಟ್ಟೆ ಹಿಡಿತಿನ ಗಣಪತಿನ ಅಲ್ಪ ವೀಡಿಯೋ ಮಲ್ಪರೆ ಗಾಯ್ಜಾಂಡ್ ಎಂಕ್ ಚೂರು ಮಲ್ದೆ ತೂಲೆ ಕೂಡ ದೂರ ತಾನಿದೆ ನಿಟ್ಟೂರುಗ ಮೂಲದ್ದಲ್ಲ ತಿಂಪುಲು ಗಣಪತಿ ತೋರ ಬರ್ತದೆ ತಿನ್ನೊಂದಿಪ್ಪುಲು ಕೂಡ ಪೋನುಲ್ಲ ಬನ್ನಂಜೆ ಶನೀಶ್ವರ ದೇವಸ್ಥಾನಗೆ ಬನ್ನಂಜಡಿಪ್ಪುನ ಶನೀಶ್ವರ ದೇವಸ್ಥಾನ ಪೋನುಲ್ಲ. ಇಂದು ಅಂಬಾಗಿಲಡುಲ್ಲ ಎಂಗಿಲಿದ್ದೆ ಧೂಲೆ ಇಂದು ನಮ್ಮ ಬನ್ನಂಜಡಿಪ್ಪುನಂಚಿನ ಶನಿದೇವರನ ಮೂರ್ತಿ ಇಂದು 23 ಅಡಿ ಎತ್ತರ ಉಂಡು. ಸೊ ಇನಿ ಶನಿವಾರ ಆತೆ ಅಂಚ ಮುಲ್ಪ ಮಸ್ತ್ ಜನ ಭಕ್ತರು ಬರ್ಪೆರ್. ಸೊ ಶನಿವಾರ ಮುಲ್ಪ ಪೂಜೆ ಮಲ್ಪಣ ಮಸ್ತ್ ಎಡ್ಡೆ ಮುಲ್ಪ ನಮ್ಮ ಶನಿದೇವರನ ಮೂರ್ತಿಗೆ ಎಣ್ಣೆ ಮೈತುಂಡ ಮಸ್ತ್ ಎಡ್ಡೆ ಎಂದು ಪಣ್ಪೆರ್. ಅಂಚನೆ ಒಂಜಿ ನಮ್ಮ ಕಿಂಜ ಫ್ಯಾಮಿಲಿದ ಒಂಜಿ ಪೋಸ್ ಕೊರೊಂದುಲ್ಲೆರ್ ಒಂದು ಬಾವೆರೆ ಎಂಕಲ್ನ ಆರ್ ತೆಲ್ತೊಂದುಲ್ಲೆರ್. ಬೊಕ ಅಂಚನೆ ನಮ್ಮ ಕಾಜಿಮತ ದಿಯ ಏತೊಂಜಿ ಖುಷಿ ಆಪುಂಡತೆ ನಮ್ಮ ಪೊಣ್ಣುಲೆಗ್ ಉಂದು ಮತ್ತ ಮಾತಿರ್ಲ ಕಾಜಿ ತಿಯೇರ್ ಅಂಚನೆ ಎಂಕಿಲ ಒಂಚೂರು ಕಾಜಿ ದೀಕ ಇಂದು ಪಂಡೆರ್. ಸೊ ಯಾಲ್ನ ದೀವೊಂದುಲ್ಲೆ ತುಲೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ಕಪ್ಪುದ ಕಾಜಿ ಪಡಿಬೊಕ್ಕ ಒಂಜಿ ಲುಕ್ಕೆ ಚೇಂಜ್ ಆಯ್ಲ ಕಾಂಡೆ ಎನ್ನ ಕೈ ಎಂಕಂದು ಸತ್ಯ ಅಂದ ಮಸ್ತ್ ಮಸ್ತ್ ಖುಷಿ ಆಂಡ್ ಆ್ಯಕ್ಚುಲಿ ಒಂದು ಕಾಜಿನ ಎಂಕಲ್ ಕೋಡೆದಿ ಹೊಡಿತಾನೆ ಎಂಕ್ ಕೋಡೆ ಶಾಪ್ ಉಡ್ಲ ತಿಕ್ಕುಜಾಂಡ್ ಅವೇಗೋಸ್ಕರ ಇತ್ತೆ ಮುಲ್ಪ ದೀನೇನ್ ಫೈನಲಿ ಎನ್ನ ಡ್ರೀಮ್ ಕಂಪ್ಲೀಟ್ ಆಂಡ್ ಅಂಚನೆ ಕಿಲ ಬನ್ನಂಜಡಿಪ್ಪುನ ಗಣಪತಿ ತೂವೆರೆ ಬತ್ತ ಓ ದೇವೆರೆ ಏತ್ ಪೊರ್ಲು ಮಲ್ದೆರ್ ಪಂಡ ಡೆಕೋರೇಷನ್ ತೂವೆರೆ ರಡ್ಡ್ ಕಣ್ಣಿ ಆವುಜಿ ಅಂಚನೆ ಜನ ಸಾಗರ ಯಪ್ಪ ದೇವೆರೆ ಏತ್ ಜನ ಇತ್ತೆರ್ ಗೊತ್ತುಂಡೆ. ಅಂಚನೆ ಮುಲ್ಪ ಗಣಪತಿ ದೇವೆರ್ನ ಮೂರ್ತಿ ಇತ್ತುಂಡತೆ ಅಂಚ ಅಲ್ಪಲ ಏನೊಂಜಿ ಕಿನ್ನ ವಿಡಿಯೋ ಮಲ್ತೆ. ಮೋಲ್ದಾನಿ ಮನಿ ಪೂಜೋಲಿಯಾ ಬಯಡುಂಡಿಗೆ ಇಲ್ಲಿ ಒಂಚೂರು ನೋಡಿ ಮಾರ್ರೆ. ಓ ಇವರು ಯಾರು ನಿಮ್ಮ ಹತ್ರ ಇದ್ದವರು ಎಷ್ಟು ನಾಮ ಹಾಕಿದ್ದಾರೆ ಮಾರ್ರೆ ಅವರು. ಫೈನಲಿ ನನ್ನ ಇಲ್ಲಾಗ ಪೋಯ್ ಪಂದ ಪ್ಲ್ಯಾನ್ ಆಂಡ್ ಬಟ್ ಸರ್ಪ್ರೈಸ್ ಕುರಿಯರಿ ಎಂಕಲ್ನ ಬಾವಾಜಿ ನಿಜವಾದ್ಲ ಎಂಕಲೆನ್ನದಿತ್ತು ಕುಡೊಂಜಿ ಗಣಪತಿನ ತೂಪ ಪಂದ್ ಅಂಚನೆ ಬ್ರಹ್ಮಾವರದ ಗಣಪತಿನ ತೂದ್ ಬತ್ತ
ಅವೆ ನಾನು ನೆಕ್ಸ್ಟ್ ವಿಡಿಯೋಡ್ ಪಾಡ್ವೆ. ಇಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ತೊನ್ನೆ ಪಂದ್ ಕೆನೊಂದುಲ್ಲೆ. ಅಂಚನೆ ಕಮೆಂಟ್ ಮಲ್ಪೆರೆ ಮಾತ್ರ ಮತೆ ಪುರ್ಚಿ ಅವೆ. ಬಾಯ್ ಬಾಯ್, ಟೇಕ್ ಕೇರ್.